ನಮಸ್ಕಾರ. ಇನಿ ನಮ ಸಬ್ಬಕ್ಕಿ ವಡ ಮಲ್ಪುನ ಎಂಚ ತೂಕ. ಉಂದೆನ್ ಮಲ್ಪರೆಗ್ ಸುರುಕಾದ್ ಒಂಜಿ ಬಾಜನಗ್ ಒಂಜಿ ಕಪ್ಪುದಾತ್ ಸಬ್ಬಕ್ಕಿ ಪಾಡ್ಲೆ. ಅವೇನ್ ಮುಜಿನಾಲ್ ಸಲ ನೀರಿಡ್ ದೆಕ್ಕೊಂಲೆ. ಐಕ್ ನೀರ್ ಪಾಡ್ದ್ ಮುಜಿನಾಲ್ ಗಂಟೆ ಬೊದ್ಲರೆ ದೀಲೆ. ಇತ್ತೆ ಒಂಜಿ ಬನಲೆಗ್ ಅರ್ಧ ಕಪ್ಪುದಾತ್ ನೆಲಕಡ್ಲೆ ಪಾಡ್ಲೆ. ಅವೆನ್ ಲಾಯಿಕ್ ಫ್ರೈ ಮಲ್ಪಲೆ. ಅವು ಫ್ರೈ ಆಯಿನ ಇತ್ತೆ ಕಮ್ಮೆನ ಬರ್ರೆ ಶುರು ಆಪುಂಡು. ಅಪಗ ಗ್ಯಾಸ್ ಆಫ್ ಮಲ್ತುಂಡ ಯಾವು. ಇತ್ತೆ ಒಂದು ಫ್ರೈ ಆತಂಡ ಉಂದೆನ್ ಚಪ್ಪಾಯಿ ಬರ ಬುಡ್ಲೆ. ಒಂದು ಚಪ್ಪಾಯಿ ಬೊಕ್ಕ ಐತ ಚೂಲಿನ್ ದೆತ್ತೊನ್ಲೆ ಪಿದೈದ. ಇತ್ತೆ ಚೂಲಿ ದೆತ್ತದ ಅವೇನು ಮಿಕ್ಸಿಗ್ ಪಾಡ್ದ್ ಒಂಜಿ ರಡ್ಡ್ ಸುತ್ತು ತಿರ್ಗಾಲೆ ಮಿಕ್ಸಿಡ್. ಇತ್ತೆ ಕುಡೊಂಜಿ ಬೌಲುಡು ರಡ್ಡ್ ಕಪ್ ದಾತ್ ಬೇಯ್ಪಾದಿನ ಬಟಾಟೆನ್ ಪಾಡ್ಲೆ. ಮೂಲಿಯನ್ ರಡ್ಡ್ ಬಟಾಟೆನ್ ದೆತ್ತೊಂದೆ. ಇತ್ತೆ ನೆಕ್ಕ್ ಒಂಜಿ ಪುಂಡಿ ದಾತ್ ಕೊತ್ತಂಬರಿ ಸೊಪ್ಪುನ್ ಸಣ್ಣ ಮೂರ್ದು ಪಾಡ್ಲೆ. ಒಂಜಿ ಚಮಚದಾತ್ ಶುಂಠಿನ್ ಸಣ್ಣ ಮೂರ್ದು ಪಾಡ್ಲೆ. ಒಂಜಿ ಎಸಳ್ ಬೇರ್ ಸೊಪ್ಪು. ರುಚಿಗ್ ಬೋಡಾಯಿನ ತುಪ್ಪು ಪಾಡ್ಲೆ. ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸ ಪೂಂಟುಲೆ. ನೆಕ್ಕ್ ಒಂಜಿ ಕಿನ್ಯ ಚಮಚದಾತ್ ಜೀರಿಗೆ ಪಾಡ್ಲೆ. ಇತ್ತೆ ಉಂದೆನ್ ಲಾಯಿಕ್ ಮಿಕ್ಸ್ ಮಲ್ತೊನ್ಲೆ. ಬಟಾಟೆನ್ ಸರಿ ಸ್ಮ್ಯಾಶ್ ಮಲ್ತೊನ್ಲೆ. ನೆಕ್ಕ್ ಕೆಲವೆರ್ ಮೈದಾ ಹಿಟ್ಟುಲ ಪಾಡ್ವೆರ್. ನಿಕುಲು ಬೋಡ್ತುಂಡ ಪಾಡೊಲಿ. ಇತ್ತೆ ನೆಕ್ಕ್ ಸುರುಕೆ ಪೊಡಿ ಮಲ್ದಿತ್ತಿನ ನೆಲಕಡ್ಲೆನ್ ಪಾಡ್ಲೆ. ಇತ್ತೆ ಲಾಸ್ಟ್ ನೆಕ್ಕ್ ಕಾಯಿ ಮುಂಚಿ ಪಾಡ್ಲೆ. ಒಂಜಿ ಅರ್ಧ ಮುಕ್ಕಾಲ್ ಚಮಚದಾತ್ ಮುಂಚಿದ ಪೊಡಿ. ನೆನೆಯರ ಸಬ್ಬಕ್ಕಿ ನೀರು ಅರ್ತದ ಪಾಡ್ಲೆ. ಇತ್ತೆ ಲಾಯಿಕ್ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ಉಂದೆನ್ ನಿಕುಲು ನಿಕ್ಲೆಗ್ ಒವು ಶೇಪಡ್ ಬೋಡು ಆ ಶೇಪಡ್ ಮಲ್ತೊನೊಲಿ. ಉಂದೆನ್ ಕಿನ್ಯ ಕಿನ್ಯ ಉಂಡೆ ಮಲ್ತೆಲ ಫ್ರೈ ಮಲ್ಪೊಲಿ. ಇತ್ತೆ ಎಣ್ಣೆ ಕಾಯ್ದಂಡ್ ಸಬ್ಬಕ್ಕಿ ಎಣ್ಣೆ ಬುಡ್ಲೆ. ಉಂದೆನ್ ರಡ್ಡ್ ಸೈಡ್ಲ ಲಾಯಿಕ್ ಬ್ರೌನ್ ಒಟ್ಟ ಫ್ರೈ ಮಲ್ಪಲೆ. ಇತ್ತೆ ನಮ್ಮ ಸಬ್ಬಕ್ಕಿ ವಡ ರೆಡಿ ಆತಂಡ. ನಿಕ್ಲೆಗ್ ಇಂತ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ. ಅಂಚನೆ family and friends ಶೇರ್ಲ ಮಲ್ಪಲೆ. ನಿಕುಲೆನ್ನ ಚಾನಲ್ಗ್ ಫಸ್ಟ್ ಟೈಮ್ ಬರ್ಪಿನ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ ಮದಪಡೆ. ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತುಲೆ. ಒಂದು ವಿಡಿಯೋ ತೂಯಿನ ಮಾತೆರೆಗ್ಲಾ ಸೊಲ್ಮೆಲು.